ನಮಸ್ಕಾರ ಮಾತಾರೆ ಗೆಂಚಲ್ಲವ್ರು ಮಾತಾರೆ ನಾನು ಸಖತ್ತಾದುಲ್ಲ ನಿಕುಲ ಸಖತ್ತಾದು ಪರ ಬಂದೆ ಓಕೆ ಮಾತಾ ವೀಡಿಯೋ ನಾನು ಶೂಟ್ ಮಾಡ್ಪನೆ ಪನ್ನ ಶನಿವಾರ ದಾನಿ ದೇವನಿಗೆ ಕಾಣಿ ರಜೆ ಅಪ್ಪ ನಂಚಾದು ಈ ವಿಡಿಯೋ ಏನ ಬಂದಾಗ ಒಂಜಿ ಆಲ್ರೆಡಿ ಲಾಸ್ಟ್ ಟೈಮ್ ಒಂಜಿ ಬೂರುಡು ಬಟ್ಟಿ ಮಲ್ಪನ ನಿಗಲೆ ತೋಪದಿತ್ತೆ ಈ ಸಲ ಮಲ್ಪಕಂದು ಪಂಡವು ಲಾಸ್ಟ್ ಟೈಮ್ದ ಪೂತನ್ ಏನಾನು ಪನ್ನಾಗ ಎನ್ನ ಮಿಸ್ಟೇಕ್ ಅವು ಇಲ್ಲ ಬೂರುಂದು ಏನೋ ಪವು ಪೂರ ಅವಡು ಯಾನು ತಿಕ್ಕಿನ ಮತ ಬೂರುಡು ಮಲ್ತಿತ್ತೆ ಅಂಚಾದು ಬಟ್ ಈ ಸಲ ಒಂಚೂರು ಪ್ರೊಫೆಷ್ನಲ್ ಗೊತ್ತಿತ್ನಾರೆ ಬೂರನ್ನು ಕಟ್ ಮಲ್ತಕಂತ ಕೊಡ್ತೇರೆ ಇಂಕ್ ಅಂಚಾದ ಐಟ್ ಮಲ್ಪಕ ಅಂದುಲ್ಲೆ ಮೇ ಬಿ ಎಡ್ಡೆ ಬರೋದು ಎನ್ನುದೆ ಎಡ್ಡೆ ಬತ್ತುಂಡೆ ಯಾವು ವೀಡಿಯೋ ಅಲ್ಪರ ಮೇನ್ ಅದು ಟ್ರೈ ಮಲ್ಪೆ ತೂಲೆ ಓಕೆ ಇಲ್ಲಬೂರು ಬಂಡ ಒಂದಕ್ಕೆ ಇಲ್ಲಬೂರೊಂದು ದಯಪುದರ ಬೈದು ಬಂದಾಗ ದುಂಬು ಮುಲಿತಿಲ್ಲು ಮತ್ತು ಉಪ್ಪನಾಗ ಇಲ್ಲನು ನೆಟ್ಟೆ ಕಟ್ಟೊಂದಿತ್ತೇರಿಗೆ ಪಂಡ ಇಲ್ಲದ ಕೋಲ್ಲೆ ನಾವಾಡು ಮತ್ತು ನೆಟ್ಟೆ ಕಟ್ಟೊಂದಿತ್ತಾರೆ ಅದಕ್ಕೋಸ್ಕರ ಬೊಕ್ಕ ಒಂದು ಮಸ್ತ್ ಸ್ಟ್ರಾಂಗ್ ಒಂದೇನು ಒಂಜಿ ಕಂತು ಕೊಡ್ತೇವೆ ಕಂತು ಕೊರ್ನ ಇಂಕ ಬಾರ್ಲ ಆಯ್ಕಂದೆ ಅವನ್ನಾಗ ಹೆಂಗಂಡು ಈತ ತಿಕ್ಕದಂದು ಓಕೆ ಒಂದೇನು ಪೆರೆಸದು ಬಕ್ಕ ವೀಡಿಯೋ ಅಲ್ಪೆ ಅವೇ ಬತ್ತು ಗೊಬ್ಬಿ ನೈಟ್ ಅವಳು ರಾಸಿತ್ತು ನೈಟ್ ಬಿತ್ತು ಬತ್ತಿ ಮಿಲಿಟ್ರಿದ ಪುಚ್ಚೆ ಮಿಲಿಟ್ರಿ ಪುಚ್ಚೆ ಈ ಪುಚ್ಚದ ಈ ಇರ್ನ ಮತ್ತು ಅನ್ನೆ ಇಡು ಮಾರಿ ಅನ್ನೆ ನೀ ಬೂರು ಪೆರೆಸಿನ ಅಂಚನೆ ಓಕೆ ಇಂಚ ಪೆರೆಸೋಡು ಇಂಚ ಅವರೇಜ್ ಅದು ಪೆರೆಸದ ಅಂಡು ಮೂಲ ಮತ್ತು ಇಂಕ ಅನ್ನೆ ಇಡು ಪೆರೆಸರೆ ಬಾರಿ ಬಂಗ ಒಂದುಂಡು ನಮಕ್ ಗರಡಿ ಪೋರಪ್ಪ ಅನ್ನಟ್ಟೋಸ್ಕರ ಮೂರಂಜಿ ಪುಚ್ಚೆ ಅಂಡು ಅರ್ನ ಜೋಸ್ತಿ ಅವಳು ಅಂಚಿನಿ ಅರ್ನೇ ದೊಡ್ಡನೇ ಬುದ್ಧಿ ಐಕಲ ಅವು ಪಾಪದ ಓಕೆ ಗೈಸ್ ಫೈನಲ್ ಅದು ಪಂಡ ಒಂದು ಇಂಚ ಮತ್ತು ಎತ್ತನಂತ ಲಾಯ್ಕ್ ಬರ್ಕೊಂಡು ಮಂಡೇರು ಪಂಡೊಂದು ಬೋರ್ಗೆ ಅಂತ ಕೊಡ್ತಿನಾರು ಯಾರೊಂಚೂರು ಪ್ರೊಫೆಷ್ನಲ್ ಅವರಿಗಂತ ಬಟ್ಟಿ ಮತ್ತು ಮಲ್ತು ಗೊತ್ತುಂಡು ಯಾ ಲಾಸ್ಟ್ ಟೈಮ್ ಒಂದೇ ಮತ್ತು ದೆಪ್ಪಂದೇ ಮಲ್ತಿತ್ತೆ ಬಟ್ ಈ ಸಲ ಒಂದೇನು ಮತ್ತು ದೆತ್ತದ ಮಲ್ಪಕಂದು ಸುಮಾರು 9 ಗಂಟೆ ಸ್ಟಾರ್ಟ್ ಮಾಡಿದೆ ಇತ್ತೆ ಪತ್ತಾರಾಂಡು ಈತು ಹೊರ್ತು ಬೋಡಾಂಡು ಅಕಲಂಡ ರಪರಪ್ಪ ದೆಪ್ಪೀರು ಮತ್ತು ಕೆಂಪು ಬಿರಿಯಲ್ ಸ್ವಲ್ಪ ಮತ್ತು ಓಕೆ ನಾನು ಒಂಜಿ ನೆಟ್ ಏನಪ್ಪ ಅನ್ನಗಿತ್ತೆ 4x4 ಮಲ್ತೊಂದುಲ್ಲೆ 4x4 ಪನ್ನಾಗ 4 ಸ್ಟ್ರೈಟ್ ಇತ್ತು 4 ಅಡ್ಡ ಬರ್ಕೊಂಡು ಐಕ್ ಒಂದು ದಪ್ಪದ ಗಟ್ಟಿದ ಒಂದೇನು ದೆಪ್ಪೋಡು ಚೂಸ್ ಮಲ್ಪೋಡು ಅದು ಸೆಲೆಕ್ಟ್ ಮಲ್ತಾ ಬಕ್ಕ ವೀಡಿಯೋ ಅಲ್ಪೆ ಓಕೆ ಒಂದೇನ ಬಣ್ಣ ಒಂದು ಬೇಸ್ ಪಿಲ್ಲರ್ ಬನ್ಪನಮ್ಮ 4x4 ಮಲ್ತಿಜಿ 3x3 ಮಲ್ತಿದ್ದೆ ಅವನ್ನಾಗ ಒಂಚೂರು ಬೂರ್ದ ಶಾರ್ಟೇಜ್ ಒಂದು ಪನ್ಪಿನ ಉದ್ದೇಶ ಉಂಟು 3x3 ಪನ್ನಾಗ ಮೂಜೆನ ಇಂಚದಿಂದ ಬಕ್ಕ ಮೂಜೆನ ಸ್ಟ್ರೈಟ್ ದಿವೋಡು ಅಲ್ದ ಬಕ್ಕ ಒಂದೇನ ಪನ್ನಾಗ ಒಂದು ಜಸ್ಟ್ ಪಿಲ್ಲರ್ ಟೈಪ್ ಪಂಡ ಒಂದು ಜಸ್ಟ್ ಪಂಡ ಒಂದು ಬೂರು ಗಟ್ಟಿ ಪತೊಂಡ್ರೆಗೋಸ್ಕರ ನಾವು ಸುರುಕು ಇಂಚ ಅಲ್ಪೋಡು ಅಲ್ದ ಬಕ್ಕ ವೇವಿಂಗ್ ಮಲ್ತಂಪೊಂಡಾನು ವೇವಿಂಗ್ ನಾರ್ಮಲ್ ವೇವಿಂಗ್ ಒಂಜಿ ಬೂರ್ದು ಅಡಿಗೆ ಒಂಜಿ ಬೂರ್ನು ಪಾಡ್ನು ಅಲ್ದ ಮಲ್ತಂಪೋಡು ಅವು ಪಂಡ ನಮ್ಮ ಎನ್ನು ನಾತು ಈಸಿ ಇಜ್ಜಿ ಅವು ಅಂತೆ ಬಂಗಪ್ಪನ್ ಏರಾಗಲಿ ಇಂಟ್ರೆಸ್ಟ್ ಇತ್ತು ಟ್ರೈ ಮಲ್ಪಲಿ ದಾಲ ಗೊತ್ತಾಯ್ತು ಕೇಳಲೆ ಬಂದು ಬರ್ಪೆ ಏನಾರ್ದಲ್ಲ ಒಂಚೂರು ಪ್ರೊಫೆಷ್ನಲ್ ಗೊತ್ತಿತ್ತು ಕಲ್ಗೆ ಎಂಡಾಡು ಅಂತ ಈಸಿಟ್ ಬಂದು ಬರ್ಬೇರು ನಾನು ಯೂಟ್ಯೂಬ್ ತೂದೆ ಕಲ್ದೀನಿ ಬಕ್ಕಂತೆ ಮೂಲ ಮತ್ತು ಗೊತ್ತು ಮಕ್ಕಳಿಗೆ ಅಂತ ಕಲ್ದೀನಿ
ಓಕೆ ಗೈಸ್ ಫೈನಲ್ ಅದು ಕಾಂಡೆ ವರ್ಮ ಗಂಟೆ ಸ್ಟಾರ್ಟ್ ಮಲ್ದಿನಾಯಿ ಇತ್ತೆ ಟೈಮ್ ಆಯ್ತು ಪಂಡಗ 12:30 ಮುಟ್ಟಾಂಡು ಎಂಚಾಲು ಒಂಜಿ ಕಂಪ್ಲೀಟ್ ಮಲ್ತೆ ಪಂಡ ಎಂಕ್ ಒಂದೇ ಟೈಪ್ ಅಂತ ಅಗೇಲೋಡು ಬೋರ್ಡ್ ಇತ್ತು ನನಲಂತೆ ಪಂಡ ಒಂದು ಬೂರ್ ಇತ್ತು ಜಿಡೆ ಮುಟ್ಟ ಮಲ್ಪಡೊಂದು ಪ್ಲ್ಯಾನ್ ಇತ್ತು ಬಟ್ ಬೂರು ನಿಕುಲೆ ತೀಯಾರು ಆತು ಬೋರ್ ಇತ್ತು ಅಂಡ ಆಯ್ ನೀತೆ ಪಂಡ ಒಂದು ನಮ್ಮ ಪ್ರೊಫೆಷ್ನಲ್ ಏನ ಮಲ್ಪೇರು ಆತು ಫಿನಿಶಿಂಗ್ ಬೈಜಿ ಆಂಡ ಎನ್ನ ಮಟ್ಟಿಗೆ ಓಕೆ ದೇಪನ್ನಾಗ ಒಂದಲ್ಲ ಪ್ರೊಫೆಷ್ನಲ್ ಆಗ್ತದೆ ನಾನು ಜಸ್ಟ್ ಒಂಜಿ ಹಾಬಿಗೋಸ್ಕರ ಮಲ್ಪುನು ಬೊಕ್ಕ ಒಂದು ಎನ್ನ ಯೂಸಿಗೆ ಪನ್ನ ಅಗ್ರಿಕಲ್ಚರ್ ಮತ್ತು ಏನೋ ಮಲ್ಪೆ ಐತ ಮತ್ತು ಕೊಯ್ನ ಐಟು ದೀವಂ ಬರ್ರೆ ಅಪ್ಪನ ಅದಕ್ಕೋಸ್ಕರ ಪಂಡ ಏರೆಗ್ಲ ಇಂಟ್ರೆಸ್ಟ್ ಇತ್ತು ನಾ ಮಲ್ಪಾಡ ಪಂಡ ವೀಡಿಯೋ ತುದ್ದು ಒಂಚೂರು ವೀಡಿಯೋ ತುದ್ದಲ್ಲ ಗೊತ್ತಾವಂದು ಆಂಡಲ ಒಂಚೂರು ಮಲ್ಪರ ಒಂಚೂರು ಮೋಟಿವೇಟ್ ಒಂದು ಮಲ್ತೊಂದುಲ್ಲೆ ಪಂಡ ಇಂಕ್ ಒಂತ ಟೈಮ್ ಡಿಲೇ ನೆಂಚ ಪನ್ನಾಗ ಹೆಂಗೆ ಗರಡ್ಡು ಮಲ್ತಂದ್ರೆ ಸ್ಪೀಡ್ ಆಪುಂಡೆ ಪನ್ನಾಗ ಗರಡ್ಡು ಫುಲ್ಲು ಕಾನ್ಸಂಟ್ರೇಟ್ ಮಲ್ಪರೆ ಆಪುಂಡು ಬಟ್ ಇಲ್ಲಡು ಒಂತೆ ಬಂಗ ಆಪುಂಡು ಅಂಚಾದು ವೀಡಿಯೋ ತಿನ್ನಕ್ಕೆ ಥ್ಯಾಂಕ್ಸ್ ನನಾತು ಇಂಚಿತ್ತಿನ ವೀಡಿಯೋ ಮಲ್ಪರೆ ಟ್ರೈ ಮಲ್ಪೆ ಮಾತ್ರ ಇಂಚ ಮತ್ತು ಬಟ್ಟಿ ಮಲ್ಪರೆ ಆವಂದು ನಿಜವಾದಾಗಲೂ ಗ್ರೇಟ್ ದೇಪಣ್ಣಗ ಹೆಂಗೆ ಈತಗಿಂಜ ಬಟ್ಟಿ ಮಲ್ಪರ್ನಿ ಬೂರು ಬೇರೆಸಿದವು ನನಗೆ ಏತ್ತು ಟೈಮ್ ಆಡು ಬಟ್ ಇಂಚಿತ್ತಿನ ಬಟ್ಟಿ ನಮಕ್ ಅಂಗಡ್ಡು ಪಂಡ 100 ರೂಪಾಯಿಗೆ 150 ತಿಕ್ಕುನು ಪಂಡ ತಿಕ್ಕುಜಿ ನಮ್ಮ ಚೊರೆ ಮಲ್ತು ಆತು ಕಮ್ಮಿ ಇದೇತನುವ ಆಂಡ ನೆತ್ತ ಪಿರೋದು ವರ್ಕ್ ಏನುಂಡು ಅವು ನಮ್ಮ ಮಲ್ತು ನಮ್ಮ ಹತ್ರ ಗೊತ್ತಾಪು ಪಂಡ ಮಸ್ತ್ ಹೆವಿ ಉಂಡು ಪಂಡ ತೂವರ ಸಿಂಪಲ್ ಆದುಂಡು ಈತಿ ಪಂಡ ದಾಲ ಇಜ್ಜೋಡು ಬೂರು ಒಂದು ಮಲ್ಪನೊಡೊಂದು ನಿಕುಲೋರ ಮಲ್ತುಲೆ ಅದ ಗೊತ್ತಾಪು ಬೊಕ್ಕ ಏನ ಓಕೆ ಗೈಸ್ ಪಂಡ ಒಂದು ಮಾತ ಬಟ್ಟಿ ಮಾತ ಮಲ್ಪು ನೆಟ್ ಒಂಜಿ ಹೆಲ್ತ್ ಬೆನಿಫಿಟ್ ಉಂಡು ಪಂಡ ಪರ್ಸನಲ್ ಬೆನಿಫಿಟ್ ಉಂಡು ಅವು ಒಂಜಿ ಪಂಡ್ರೆ ಹಿಂಗೆ ಮಿಸ್ ಆಂಡು ಅವೇನ ಪನ್ನಾಗ ಕಾನ್ಸಂಟ್ರೇಷನ್ ಪವರ್ ಪಂಡ ಮೆಡಿಟೇಷನ್ ಆವಡು ಯೋಗ ಆವಡು ಏರ್ ಮಲ್ಪರ ಕಲೆಗೆ ಆಲ್ರೆಡಿ ಗೊತ್ತುಪ್ಪು ನಮ್ಮ ಕಾನ್ಸಂಟ್ರೇಷನ್ ಪವರ್ ತಿಕ್ಕೊಡ ನಮ್ಮ ಇಂಚಿತ್ತಿನ ವೇವಿಂಗ್ ಆವಡು ಬಟ್ಟಿ ಮಡಿಪುನ ಪಂಡ ನಮ್ಮದು ತುಳುನಾಡ್ದು ಇಂಚ ಬೈದ್ನ ಪಂಡ ಈ ಟೈಪ್ ದೆಟ್ಟು ಮಲ್ತುಂಡ ನಮ್ಮ ಕಾನ್ಸಂಟ್ರೇಷನ್ ಪವರ್ ಜಾಸ್ತಿ ಆಪು ಅಲ್ತು ಬೊಕ್ಕ ನಮ್ಮ ಮೈಂಡ್ ಬೇತೆ ಕಡೆಗೆ ಹೋಗ್ಬೇಕು ಇತ್ತೆ ಏಳ್ನಾತೆ ಕಾಂಡೆ 9 ಕುಲ್ದೆ ಇತ್ತೆ 12:45 ಆಂಡ್ ಇದ ಮುಟ್ಟ ಐಕ್ಯ ಫೋಕಸ್ ಮಲ್ತೊಂದಿತ್ತೆ ಆದಾಗ ಮೈಂಡ್ ಬೇತೆ ವೆಹಿಕಲ ಪಂಡ ಡೈವರ್ಟ್ ಆಪುಜಿ ಖಾಲಿ ಐಕ್ ಮಾತ್ರ ಫೋಕಸ್ ಆಪು ಒಂದೊಂಜಿ ಹೆಲ್ತ್ ಬೇಸ್ಡ್ ಅಂಚಾದೆ ದುಂಬು ರಾಜರ್ನಕಲ್ನ ಕಾಲೋಡು ರಾಣಿ ನಕುಲು ಮತ್ತು ಜಾಸ್ತಿ ಇಂಚಿತ್ತಿನ ಮತ್ತು ಮಲ್ತೊಂದಿತ್ತೀರಿ ಪಂಡ ಒಂದುಂಡೆತ್ತು ಬೊಕ್ಕ ಐಕ್ ಏನನ್ಪೇರು ಎಂಬ್ರಾಯ್ಡರಿ ಮತ್ತು ಉಂಡು ಅವಲೇ ಹಿಂಗೆ ಗೊತ್ತುಂಡು ಅವು ಪ್ರೊಫೆಷನಲ್ ಅದು ಗೊತ್ತು ಪಂಡ ಕಲ್ಪರೆ ಮಾತ ಕಲ್ದೆ ಅವು ಮುನಿ ಬೋಡಂಡ ಫಲ್ಲೆ ನೆಕ್ಸ್ಟ್ ವೀಡಿಯೋ ಮಲ್ಪಕ ಅವು ಟೊಪ್ಪಿ ಮತ್ತು ಮಲ್ಪನ ತೆಚೂರು ಗೊತ್ತುಂಡು ಅವಲ ಕಲ್ಲಿಂಬಂಡ ಏನಾದಿ ಕಲ್ದಿನಿ ಯೂಟ್ಯೂಬ್ ರೇಟ್ ನೆಟ್ ಮತ್ತು ತೂದು ಓಕೆ ಒಂದೊಂಜಿ ಪಂಡ್ರೆ ಎತ್ತುಂಡು ಅದಕ್ಕೋಸ್ಕರ ಬನ್ನಿ